ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ನಿಗುಲ್ ತೂಪ್ಲೇಕ ನಮ್ಮಲ್ಲ ಟೆಂಪೋಡು ಸೊ ಪಿಕಾಪುಡುಲ್ಲ ಕಂಬಳ ಕುದಿಕ್ಲೆ ತೊಂದಿಲ್ಲ ಎರುಕ್ಲೇನೆ ನಮ್ಮ ಟ್ರಡ್ ಎರುಂಡು ರಿತಿಕುಲ್ಲಿ ರಾಹುಲಿ ಬೊಕ್ಕ ಎರುಕುಲ್ಲ ಓನರ್ ಮರ್ವಿನ್ ನಮ್ಮ ಇತ್ತೆ ನಾಲ್ ಜನ ಪ್ಲಸ್ ರಡ್ ಎರುಕುಲ್ಲ 6 ಜನ ಪಿರಾಡುಲ್ಲ. ಸೊ ಕಂಬಳ ಮೀಯಾರಕ್ಕೆ ಪೋಂದಿಲ್ಲ ಇತ್ತೆ ಕಂಬಳ ಕುದಿಕ್ಕೆ ಇತ್ತೀಗ ರಾಹುಲ್ ಬೊಕ್ಕ ಅದಲ್ಲ ಬೊಕ್ಕ ಇತ್ತಿದ್ರದಲ್ಲ ಬಾತಿರೋಡು ಕಾಲಿ ಬೊಕ್ಕ ಹೊಡ ಹೋಗಿದ ಸೊ ಗೈಸ್ ಹೊಸ ಎರುಕುಲ್ಲ ಫಸ್ಟ್ ಕುದಿ ನಮ್ಮನ ಚಾನಲ್ ತೂಕ ಎಂಚ ಮತ ಆಪುನು ಇತ್ತೆ ನಾನೊಂದು 5 ಮಿನಿಟ್ಸ್ ತಾದಿಂದ ಅದೇ ಬೋದು ಮುಟ್ಟುವ 5 ತೂಕ ನಿಕ್ಲಿಕ್ಕೆ ಈ ಎರುಕುಲ್ಲ ಪ್ಲಸ್ ಬೇತೆ ಎರುಕುಲ್ಲ ಪೂರ್ಣಗ್ಲೆ ಕುದಿ ತೋಪವೆ ಸೊ ಮಿಸ್ ಮಲ್ಪ ವಿಡಿಯೋ 2 ಮುಟ್ಟ ತುಲಿ ಒಂಥರಂತೆ ಬಂಗ ಒಂದು ನನಗೆ ಬೋತಿಪ್ಪೆ ಬಾಯ್ ಬಾಯ್ ಟಾಟಾ. ಸೊ ಗೈಸ್ ಬತ್ತು ರೀಚ್ ಆತ ಕಂಬಳದವರು. ಸೊ ಒಂಜೇನು ರಾಹುಲ್ ಪತ್ತೊಂದು ರಾಹುಲ್ ಏರೇನು ಪತ್ತೊಂದು ರಾಹುಲ್ ಕುಟ್ಟಿ ರಿತಿಗೆ ಏನು ಪತ್ತೊಂದು ಸೊ ಗೈಸ್ ನೀ ಕಂಡಪಟ್ಟೆ ಜನ ಉಂಟು ಕಂಬಳದವರು. ಸೊ ನಮ್ಮ ಮಧ್ಯಾಹ್ನ ಬೈದ ನೀ ರಡ್ಡರಿಗೆ ಆಂಡ್ರು ಈತ ಜನ ರಶ್ ಉಂಡು. ಸೊ ತೂಗದ ಅದು ಮಾತು ಹಾಪಣ ನಾನು ಎರುಕ್ಲೇನು ಮಾತಂತೆ ಪ್ರಿಪೇರ್ ಮಾಡ್ಬಾರೋಣ ಅಂತ ನೀರು ಮಾತಾ ಪಾಡ್ದು ರೆಡಿ ಮಾಡ್ಬಾರೋಣ 5 ದೊಕ್ಕ ನಿಕ್ಲಿ ಎರು ಗಿಡಪ್ನಾಗ ನಿಕ್ಲಿ ಎರುಕ್ಲೇನು ತೋಜಾವೆ ಸದ್ಯಕ್ಕೆ ಬೇತೆರು ಗಿಡಪ್ನಲ್ಲ ತೋಜಾನ ಚಾನ್ಸಸ್ ಉಂಡ್ಯಾನ. ಸೊ ತೂಗದ ಅದು ಮಾತು ಹಾಪಣ ಬಲಿಪೈ ಸೊ ಗೈಸ್ ಬೇತೆ ಕೆಲವು ಎರುಕುಲು ಬಲ್ತು ನಿಕ್ಲಿಗೆ ಅಂತ ತೋಪಾಯ ಸೊ ನಿಕ್ಲಿ ಇಷ್ಟ ದಿಪ್ಪಂದಿಲ್ವೇ ಸೊ ಇತ್ತೆ ನಮ್ಮನೆ ಇರ್ಲಿ ರೆಡಿ ಮಾಡ್ತಂದಿಲ್ಲ ಸೊ ಅಡೆಪೋದು ತೂಕದಾದ ಮಾಡ್ತಂದಿಲ್ಲ ಅಂತ
So guys, ini nama dia kalau dia orang lah. Bunda tu nama itu. Ini paling sudah ini correct tu. Kalau hotel itu betul nama tu betul paling ini correct tu. Nama ini kawan terbentuk apa? Kawan terbentuk. ఏం చేద్దాం ರಾಹುಲ್ ನಿಮ್ಮ ಅಭಿಪ್ರಾಯಗಳನ್ನು ವ್ಯಕ್ತಪಡಿಸುತ್ತೀರಿ ಶುರುವಾತ ಸೂಪರ್ ಸೊ ಗೈಸ್ ಫಸ್ಟ್ ರೌಂಡ್ ಆತಂಡ ತಾರೀತಿಗೆ ನಾನು 2 ರೌಂಡ್ ಅದ ಸೊ ಗೈಸ್ ಏತ್ ರೌಂಡ್ ಮೂಜದ ಸೊ ಗೈಸ್ ಫಸ್ಟ್ ರೌಂಡ್ ಆತಂడి ಸೊ ನಾನು 2 ರೌಂಡ್ ಉಂಡು ನಾನು 2 ರೌಂಡಿಗೆ ತೋಪ ವೆಂಚ ಬಲ್ಪೊಂದು ಫಸ್ಟ್ ರೌಂಡ್ ಎಡ್ಡೆ ಬಲ್ತೀನಿ ಓಕೆ ಮಲ್ಲಿಂಜಿ ಸೊ ನೆಕ್ಸ್ಟ್ 2 ರೌಂಡ್ ಇಂಚ ಬಲ್ಪೊಂದು ತೂಕ ಸೊ ಗೈಸ್ ಒಂಜಿ ರೌಂಡ್ ಆತಂದ್ರೆ ಇತ್ತ ರೆಸ್ಟಿಗೆ ಬೋತು ನಮ್ಮ ನೀರುಕ್ಕಲು ಅದರ ನೀರಿಗೆ ಬೇತಿರು ಬಲ್ಪನ ತೋಜಾವೆ ಬಲಿಕೊಯ್
ಇತ್ತೆ ನಮ್ಮ ನೇರುಕುಲ್ನ ಸೆಕೆಂಡ್ ರೌಂಡ್ ಕಂಪ್ಲೀಟ್ ಆಂಡ್ ಸೊ ಸೆಕೆಂಡ್ ರೌಂಡ್ ಇಂಚ ಬಲ್ತಾರಂತೂ ಯಾರು ಥರ್ಡ್ ರೌಂಡ್ ರೆಡಿ ಅನ್ನಡ ನಿಗ್ಲಿಕ್ಕೆ ಬೇತಿರು ಬಲ್ಪ್ನ ತೋಪಾವೆ ಬರೀ ನಮ್ಮ ಬೇತಿರು ಬಲ್ಪ್ನ ತೂಕಾದನೇಟ ಥರ್ಡ್ ರೌಂಡ್ ಕಂಪ್ಲೀಟ್ ಆದ್ರೆ ಎಂಚ ರೀತಿಗೆ ಕಂಪ್ಲೀಟ್ ಅನ್ನೋದ ಪೂರ ನಮ್ಮನ್ನ ಹೀರೋಗ್ಲಿನ್ ಪತ್ತನ ರೆಡ್ ಡಿಜ್ಜಾವನಿ ನಮ್ಮನ್ನ ಯೂಟ್ಯೂಬ್ ಚಾನಲ್ದ ರಾಹುಲ್ ಬೊಕ್ಕ ರಿತಿಕ್ ಯಾನ್ ಕ್ಯಾಮರಾಮ್ಯಾನ್ ಪ್ರತಾಪ್ ಪೂರ ಪರೋಣ ಕ್ಯಾಮರಾಮನ್ ಪ್ರತಾಪ್ ಜೊತೆ ಎರಡು ರಾಹುಲ್ ಮತ್ತು ರಿತಿಕ್ ಕಾನ್ಸೆಪ್ಟ್ ಈಜ ಗಮತನದ ಖುಷಿನದ ಸೊ ಗೈಸ್ ಮೂಜಿ ರೌಂಡ್ ಕಂಪ್ಲೀಟ್ ಆದ್ರೆ ಸೊ ನಮ್ಮ ನೀರು ದೊಡ್ಡ ನಿಗ್ಲಿ ಬೇತೆ ಇರುಕಲು ಬಲ್ದನ ತೋಪಾದೇನೆ ಸೊ ನನ್ನ ಮುಗ್ದು ಪಿದಣ್ಣದ ಯಾ ಸೊ ಗೈಸ್ ಇನ್ನಿತ್ತ ಕಂಬಳ ಉದ್ದಿ ಕಂಪ್ಲೀಟ್ ಆತೀನಿ ಸೊ ಆಯ್ತು ನಮ್ಮ ಮುಲ್ತು ಪಿರ ಪಿದಾಡಿಯ ನನ್ನ ಈಗಲಿಗೆ ಪೋತಿಕ್ಕು ಫೈನಲಿ ಗೈಸ್ ಕಂಬಳ ಮಾತ್ರ ಮುಗೀತು ಇಲ್ಲಾಗ ಬೈದ ಒಂದು ಪುರ್ತು ಕುಲ್ದು ಪಾತಿ ಎರುಳು ಮಾತ್ರ ಕಟ್ಟದು ಬತ್ತೀರಿ ನಮ್ಮ 2 ಜನ ಪತ್ತು ಹಾಕಲು ಎಂಚಂಡಿ ಹರಿತಿಕ್ ರಾಹುಲ್ ಜ್ವರಕ್ಕೆ ಅವ್ರಿಗೆ ಪೇಸಂಡು ನಮ್ಮನೆ ಆಯ್ತು ಬೊಜ್ಜಪ್ಪನೇ ಸೊ ಕೆಲವು ಎರುಗಳು ಮಾತ್ರ ಬಗ್ತಿತ್ತು ಕೆಲವು ತೋಪಾದೆ ಸೊ ನಿಖಲ್ನ ಊರ್ದ ನಿಖಲೆ ಗುರ್ತೇಪನ ಓಂಡಲ್ಲ ಎರು ಇತ್ತಂಡ ನಿಖಲ್ನ ಊರುನು ನಮ್ಮ ಕಮೆಂಟ್ಸ್ ಇಡು ಮೆನ್ಷನ್ ಮಲ್ಪಲಿ ನಿಜ ಬೆಳುವಾಯಿ ಸಾಣೂರು ಅಚ್ಚ ನಿಖಲ್ನ ಊರ್ದು ಎರುಕುಲ ಅಂಡ ನಿಖುಲ ಏನು ತೂವೊಂದುಲ್ಲ ನಿಖಲೆಗ ಎರುಕುಲ ಗುರ್ತೊಂಡ ಕಮೆಂಟ್ ಇಡು ಮೆನ್ಷನ್ ಮಲ್ತು ಬಿಡ್ಲಿ ಸೊ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ದಿಪ್ಪುಂದೆನ್ನುವೆ ಸೊ ನಮ್ಮ ನೀರು ಬಲ್ದಾಳಿಗ್ಲಿ ತೋಪದೆ ಸೊ ಗೈಸ್ ಮೂವಿ ರೌಂಡ್ಲ ನಮ್ಮ ನೀರುಗಳು ಎಡ್ಡೆ ಬಲ್ದ ಸೊ ಅವೆಲ್ಲ ತೋತಾರೆ ಸೊ ನಮ್ಮ ನೀನು ಓವರ್ ಆಲ್ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂದ್ರೆ ವೀಡಿಯೋ ಕೊಂಚ ಲೈಕ್ ಮಲ್ಪಲಿ ಅಂಚೆ ನಿಕ್ಕಲು ನಮ್ಮ ಚಾನಲ್ಗೆ ಹೊಸದಾಗಿದ್ದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಬಂದು ಇನ್ನಿತ ಈ ನಮ್ಮ ಕಂಬಳ ಕುದಿತಲಾಗ ನೆಂಡು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ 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 ಬಾಯ್